ಮಲ್ಲಕ್ಲು ಸೈತಂಡ ಆರ್ ತೀರಿಯರು, ದೇವರನ ಪಾದ ಸೇರಿಯರು, ದಿವಂಗತರಾಯರು, ಸ್ವರ್ಗಸ್ಥರಾಯರು ಇಂಚ ಮತ ಅವೇ ಮಿನಿ ಪಾಪದಕ್ಲು ಸೈತಂಡ ಆಯ್ ಪೋಯಿ. ಹಾಯ್ ಹಲೋ ನಮಸ್ತೆ, welcome back to Sandesh and Sab YouTube channel. ಏರ್ ಮಾತ ನಾನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರು, ದಯದೀದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಬೆಲ್ ಬಟನ್ ಒತ್ತು ನೇನು ಮರಪಚ್ಚಿ. ನಮ್ಮ ಒಂಜಿ ದಿನದ ಜನನ, ಒಂಜಿ ದಿನದ ಮರಣ, ಐತ ನಡುಟು ಒಂತೆ ದಿನದ ಜೀವನ. ಹುಟ್ಟು ಉಚಿತ, ಸಾವು ಖಚಿತ. ಸಾವು ಪನ್ಪಿನವು ಏತ್ ಬುರ್ಚಿ ಬುರ್ಚಿ ಬಣ್ಣನಲ್ಲ ಬರ್ಪುಂಡು. ಪುಟ್ಟುನಗ ಜಾತಕ, ಸೈನಗ ಸೂತಕ, ಐತ ನಡುಟು ಒಂತೆ ದಿನ ನಮ್ಮ ನಾಟಕ. ಯಾನ್ ಈತ ಮತ್ತು ದಾಯ ಬಂಡೆ ಗೊತ್ತಾಂಡಿ, ಯಾನಿನಿ ಪಾತರಂಚಿನ ವಿಷಯ ಸೈತಿ ಬೊಕ್ಕ. ನಮ್ಮ ಜೀವಡುಪ್ಪುನಾಗ ಅಯ ಬಾರಿ ಮಲ್ಲ ಜನ ಅಂಚ ಪನ್ಪೇರು. ಸೈತಿ ಬೊಕ್ಕ ಜನತ್ ಅವು ಬಜಿ ಪುನಃ. ಜೀವಡುಪ್ಪುನಗ ಜೀವನ, ಸೈತಿ ಬೊಕ್ಕ ಜೀವ ನ. ಏರಂಡಲ ಪಟಕ್ಕ ತೀರ್ತು ಪೋಂಡ ಬಾಕಿ ತಕ್ಕಲ್ ಬುಲಿಪುನಿ ಈರ್ ಪೋಯಾರೆ ಎಂಕ್ ಏರುಲ್ಲೇರು. ಆಂಡ ಪೋತಿನಾಯಗ ಏರುಲ್ಲೇರು, ಐತ ಬಗ್ಗೆ ಏರ್ಲ ಮಂಡೆ ಚಾಲ್ಪುಜೇರು. ಜೀವಡುಪ್ಪುನಗ ಬೊಡದಿ ಫ್ಯಾಮಿಲಿ ಸಂಸಾರ ಏತೇ ಮೋಕೆ ತೂವೊಲಿ. ಆಂಡ ಅಕಲ ನಿಜವಾಯಿನ ಮೋಕೆ ನಮ ಗೊತ್ತಾಪುನಿ ಸೈತಿ ಬೊಕ್ಕ ಮಾತ್ರ. ಸೈತಿ ಬೊಕ್ಕ ಏತ್ ಬುಲ್ತುಂಡಲ್ಲ, ಏತ್ ಮಂಡೆ ಚಾಂತುಂಡಲ್ಲ, ಪೊತ್ತನಗ ಪುನತ ಬಂಗಾರ ದೆಪ್ಪೆರ ಮಾರಾಪುಜೇರು. ಐಟ್ಲ ವಿಷಯ ಉಂಡು ಮನ್ಕ ಬಂಗಾರನ್ಲ ಪೊತ್ತಾಂಡ ಐನ್ ಬೊಕ್ಕ ಬೇತೆ ಏರಂಡಲ್ಲ ಪೆಜ್ಜಂದು ಪೋಪೇರು. ಬೊಕ್ಕ ಏರೇರು ಕೊನಪುನಿಗ ನಮಕೆ ಒಪ್ಪಾಡ. ನರಮಣಿ ಪುಟ್ಟುನಾಗ ನಮ ಬುಲಿಪುನಿ, ಬಾಕಿ ತಕ್ಕಲ್ ತೆಲಿಪುನಿ. ಸೈನಾಗ ಕಂಪ್ಲೀಟ್ ಉಲ್ಟ, ಬಾಕಿ ತಕ್ಕಲ್ ಮಾತೆರ್ಲ ಬುಲಿಪುನಿ. ಬೊಕ್ಕ ಜೀವಡುಪ್ಪುನಗ ನರಮಣಿ ಏತೇ ಮೇಕಪ್ ಮಾಲ್ಪಾಡು, ಏತೇ ಪರ್ಫ್ಯೂಮ್ ಪಾಡಾಡು. ಸೈತದ ರಡ್ಡು ದಿನ ಕರಿ ಬೊಕ್ಕ ಬೊಕ್ಕನಾದುನಿ. ನಂಗೆ ಮಾತೆರೆಗಳ ಗೊತ್ತುಂಡು ಪುಟ್ಟಿ ಬೊಕ್ಕ ಒಂಜತ್ತ ಒಂಜಿ ದಿನ ಸೈಯೋಡೇನು. ಆಂಡಲ ನಮ್ಮ ದಿನೋಲ ಪೋಡಿತೆ ಸೈಪ ತೆರಿನಾರ ಒಂಜಿ ಪಾತೆರ ಬಂತೇರಿ. ಈ ಬಡವೆ ಅದು ಪುಟ್ಟುಂಡ ನಿನ್ನ ತಪ್ಪತ್ತು, ಈ ಬಡವೆ ಅದು ಪುಟ್ಟುಂಡ ನಿನ್ನ ತಪ್ಪತ್ತು, ಈ ಬಡವೆ ಆದೆ ಸೈತುಂಡ ನಿನ್ನ ತಪ್ಪು. ಸರಿಯವು ಅಂಡ ಅವು ಈ ಪಾತೆರ ಆರ್ ಎನ್ನ ಅಮ್ಮೆರಡ ಬಂತೊಡಾರ್. ಯಾನ್ ಬಡವೆ ಅದು ಪುಟ್ಟಿನ ಅವು ಎನ್ನ ತಪ್ಪತ್ತು, ಎನ್ನ ಅಮ್ಮೆರಡ ತಪ್ಪು. ಬೊಕ್ಕ ಕೆಲವರು ಏಪ ತುಂಡಲ್ಲ ಜೆಪ್ಪುನಂದ ಲೆಕ್ಕ ಅಂಚೆಂಚಿ ಪೋದವ್ರು ಪಿನಿ ಅಮ್ಮ ಎಂಕ್ ತೀರುಜಿ ಬಂದ ಅಡೆಗೆ ಜೆತೋನ್ ಏತ ಜೆಪ್ಪರು ಬಂಡ ಇಡೀ ದಿನ ಜೆತೊಂದು ಪುಣ್ಣಂದ ಲೆಕ್ಕ. ಒಂಜಿ ವಿಷಯ ನೆನಪುದೀಲೆ, ಸೈತಿ ಬೊಕ್ಕ ಬೋರ್ತಿನಾತ ಜೆಪ್ಪರು ಬದುಕು ತುಪ್ಪುನಗ ದಾದಾಂಡಲ ಒಂಜಿ ಸಾಧನೆ ಮಲ್ಪೋಡು. ಇದು ಯಾನ್ ಮಂದಿನತ್ತು ಇಂದು ಶಂಕರ್ನಾಗ ಬಂತೀನಿ. ನಮ್ಮ ಡೈಲಿ ಯೂಸ್ ಮನ್ಪುನ ಕೆಲವು ಶಬ್ದಗಳನ್ನು ತೂನಾಗ ದುಮ್ಮುದಕ್ಕೆಲ್ಲ ಅವೇ ಶಬ್ದನ ದಾಯೆ ದೀಯರು ಬಣ್ಣ ಎಂಕ್ ಡೌಟ್. ಉನ್ಪುನ, ತಿನ್ಪುನ, ಬರ್ಪುನ, ಪೋಪುನ, ಮಣಿಪುನ, ದೆಪ್ಪುನ, ಲೆಪ್ಪುನ, ಮಾತೆಡ್ಲ ಪುನ ಉಂಡು. ಮೋಸ್ಟ್ಲಿ ಸೈತಿ ಬೊಕ್ಕ ನಮ್ಮ ಪುನಃ ಪನ್ಪಿನ ಅರ್ಥ ಆದ ಪೆರ್ಲೆ ಅವು. ಬೊಕ್ಕ ಕುಡೊಂಜಿ ವಿಷಯ ದಾದ ಗೊತ್ತುಂಡಿ, ಏಪ ಸೈತಂಡಲ ಮರಿಯಲಡ ಸೈಯರ ಅಲ್ಲಿ ಪುನಃ ಪತ್ತಾಯರ ಬಂಗ್ ಕನಕ್ಲ ಚಂಡಿ ಪುನತ. ಬೊಕ್ಕ ಕೆಲವು ದೂರದ ಕುಟುಂಬದಕ್ಲು ಮಾತ ಬರ್ಸ ಬಂದು ಬರಂದೆ ಕುಲ್ಲೇರ್ಲೆ ಅವು. ಈ ಮರಣ ಮನ್ಪಿನವು ಮಾತೆರೆಗ್ಲ ಒಂಜಿ, ಅವು ಪಾಪದಕ್ಲೆಗ್ಲ ಮಲ್ಲಕ್ಲೆಗ್ಲ ಮರಣ ಮನ್ಪಿನ ಒಂಜೆ ಲಾಕ ಬರ್ಪಿ. ಆಂಡ ನಮ್ಮ ನರಮಣಿದಾದ ಅಂತದ ಐಟ್ಲ ಬೇತೆ ಬೇತೆ ಶಬ್ದಗಳನ್ನು ಉಪಯೋಗಿಸೋ. ಮಲ್ಲಕ್ಲು ಸೈತಂಡ ಆರ್ ತೀರಿಯರು, ದೇವರನ ಪಾದ ಸೇರಿಯರು, ದಿವಂಗತರಾಯರು, ಸ್ವರ್ಗಸ್ಥರಾಯರು ಇಂಚ ಮತ ಅವೇ ಮಿನಿ ಪಾಪದಕ್ಲು ಸೈತಂಡ ಆಯ್ ಪೋಯಿ ಮರಗಟ್ಟಿ ಮಣ್ಣು ತಿಂದೆ ಸೈತೆ ಇಂಚ ಮತ. ಕುಡೊಂಜಿ ವಿಷಯದಲ್ಲಿ ಕಾಮಿಡಿಗೆ ನನ್ನ ಸೀರಿಯಸ್ ಎತ್ತೊಂದು ಕಮೆಂಟ್ ಮಾತ ಮಲ್ಪೋಚಿ. ಕಾಮಿಡಿನ ಖಾಲಿ ಕಾಮಿಡಿ ಆದ ಮಾತ್ರ ದೆತ್ತೊನ್ಲೆ ಕೇಂಡದು ಮರತು ಬಿಡ್ಲಿ. ಕೆಲವ್ರನ್ನ ಸಮಸ್ಯೆದಾದ ಬಣ್ಣ ಕಾಮಿಡಿನ ಸೀರಿಯಸ್ ಎತ್ತೊನ್ವೇರು, ಸೀರಿಯಸ್ ಪಂಡಿನೇನು ಕಾಮಿಡಿ ಆದ ಎತ್ತೊನ್ವೆ. ಕುಡೊಂಜಿ ವಿಷಯ ತುಲೆ ಇತ್ತೆ ನಮ್ಮ ಏರಂಡಲ ನಮ್ಮ ಒಂದ್ಮೆ ಬತ್ತಿಜಿಂಡ ಯಾನ್ ಆಯನ ಮದ್ಮೆ ಬರ್ಪುಜಿ ದಯೆ ಆಯನ ಮದ್ಮೆ ಬೈದೆನಾ ಪನೊಲಿ. ಆಂಡ ಅವೇ ಸೈನಾಗ ಯಾನ್ ಆಯನ ಸಾವು ದಾಯ ಪೋಡು ಆ ಎಣ್ಣೆಗೆ ಬರ್ಪೇನಾ ಅಂಚ ಪಂಡ್ರೆ ಆವಜಿ. ಆಂಡಲ ಅವು ಫ್ಯಾಕ್ಟ್. ಕೆಲವರು ಎಣ್ಣೆಯರದ ಮೇಂಜು ವಾ ಮರ್ಲೆ ಮಾರೆ ಎಂಚಿನೋ ಮಾತ ಥಿಂಕ್ ಮಲ್ಪೆ. ನರಮನ್ಯನ ಜೀವನ ಪನ್ಪಿನವು ಶಾಶ್ವತ ಒಂಜತ್ತು ಒಂಜಿ ದಿನ ನಮ್ಮ ಸೈಯರ ಉಂಡು. ಲೈಫ್ಡ್ ಓವುಲ ಶಾಶ್ವತ ಆಸ್ತಿ ಬದುಕು ಬೊಡದಿ ಸಂಸಾರ ಓವುಲ ಶಾಶ್ವತ ಐಕತೆ ತೆರಿನಕಲು ಬಂತೀನಿ. ಒಡವೆ ಒಡೆಯಾಗಿ ಒಡಲು ಅಗ್ನಿಗೆ ಮಡದಿ ಮಗದೊಬ್ಬ ಚೆಲುವಾಗಿ ಯಾಮಂದಿನತ್ತು ದುಂಬುದ ನಮ್ಮ ಬದುಕನ ಎಂಚ ಬದುಕೊಡು ಬಣ್ಣಂದಾಂಡ ನಾಲ್ಕು ಜನಕ್ಕೆ ಎಡ್ಡ ಆಪಿಲಕ್ಕ ನಾಲ್ಕು ಜನಕ್ಕೆ ಖುಷಿ ಕೊರೊಂದು ಬದುಕೊಡು. ಬಾಕಿದಕ್ಲೆಗ್ ಆಳು ಮಂತೊಂದು ಅನ್ಯಾಯ ಮಲ್ತೊಂದು ಬದುಕಂಡ ಸೈತಿ ಬಕ ಪೇರು ಆಯ್ ಪೋಯಿನ ಎಡ್ಡೆ ಅಂಡ್ ಪೋಣ ಮಾರಿ ಪೋಯಾಯ್. ಅವೇ ನಾಲ್ಕು ಜನಕ್ಕೆ ಎಡ್ಡೆ ಮಲ್ತೊಂದು ಬದುಕಂಡ ಸೈತಿ ಬಕ ಪೇರು ಆಯ್ ಪೋಯರ ಬಲ್ಲಿತ್ತು ನಲ್ಲ ಒಂಜಿ 4 ದಿನ ಇತ್ತು ತೋಡುಂತು. ನಮ್ಮ ಬದುಕು ಅಂಚ ಉಪ್ಪೋಡು ಪಣ್ಣೊಂದು ಮಾತೆರೆಗಳ ಎಡ್ಡೆ ಅವಡು ದೇವರ ಮಾತೆರೆಗಳ ದೀರ್ಘಾಯುಷ್ಯ ಕೊರಡು ಪಣ್ಣೊಂದು ಮಾತೆರೆಗಳ ಸೊಲ್ಮೆಲು ನಮಸ್ಕಾರ. ಏರ್ ಮಾತ ನನ್ಲ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರು ದಯದೀದು ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮನ್ಪ್ಲೆ ಪ್ಲೀಸ್. ನಿಕಲ ಅನಿಸಿಕೆ ಅಭಿಪ್ರಾಯನ ಕಮೆಂಟ್ ಮನ್ಪುಲೆ. ನಿಕಲ ಒಂಜಿ ಕಮೆಂಟ್ ಎಂಕ್ಲೆಗ್ ಮಸ್ತ್ ಬೂಸ್ಟ್ ಕೊರ್ಪುಂಡು. ನನ್ನಲಾದ ವೀಡಿಯೋ ಮನ್ಪುನಂಚಿನ ಉಲ್ಲಾಸ ಕೊರ್ಪುಂಡು. ಐನಡ್ದ ಹತ್ರ ನಿಕಲ್ನ ಪ್ರತಿಯೊಂಜಿ ಕಮೆಂಟ್ಲ ಎಂಕ್ ಇಂಪಾರ್ಟೆಂಟ್. ಸೊ ನಿಕಲ ಸಪೋರ್ಟ್ ಇಂಚೆನೆ ಉಪ್ಪಡು ಪಣ್ಣೊಂದು ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ನಿಕಲ ಮೋಕೆದ ಸಂದೇಶ್ ಬೊಳ್ಳೂರು.